ನರ್ತೆ. ಹಾಯ್, ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಯೂಟ್ಯೂಬ್ ಚಾನಲ್. ಓಕೆ, ಯಾನು ಮುರಾನಿ ನರ್ತೆ ಕಣ ಇದ್ದೈತೆ ಐಟು ಒಂಜಿ ನರ್ತೆ ಸಾಯ್ದಿನಿ, ಒಂಜಿ ನರ್ತೆ ಸಾಯ್ದಿನಿ, ಒಂಜಿ ನರ್ತೆ ಸಾಯ್ದಿನಿ. ಬಾರಿ ಪೂಂದ ಇವತ್ತು ಬಂಗಪುರದ್ದು ಫಸ್ಟ್ ಒಂಜಿ ನರ್ತೆ ಕಂಡೆ ಸಾಯ್ದೆ. ngane tundu gotunde muji aji hormba padradu padi muje pun mendakkiga temokale kuli dekdini ji ayani yotu dinanu gotunde papa muji nal dinanu kul dekkuga mogalna ji shokunde kul dekkuga kuli mei pura mi baga shokudu fresh baardu ಈತ ನರ್ತೇನಿತ್ತ ತೌತೆ ಪಾಡೋಡು ಚಿಕ್ಕ ಮಕ್ಕಳು ಕ್ಲೀನ್ ಉಲ್ಲೇರು ಮುರಾಣಿ ಪಾಡ್ದೈತೆ ನೀರು ಡ್ಯಾನು ಒಂಚ 2 ದಿನ ಬುಡ್ದು 2 ದಿನ ಬುಡ್ದು ಇನ್ನಿಗೆ 4 ದಿನ ಆಪುಂಡು ಅಂಚ ಮುರಾಣಿಯರ ಉರ್ದುದು ದೀತೀನಿ ನಾನು ದೇ ಶೋಕ್ ಬೊಲ್ದು ಬೊಲ್ದಾಯೆ ಎನ್ನ ಕೂಲಿದ್ದು ಮೆನ ಕೂಲಿ ಬೊಲ್ದುಂಡತೆ ಅತ್ತೆ ಬಾಬಾ ಕುಳುಂಕ್ ಬೇತುಲೆ ಕರಿಯಪ್ಪಿ ಜಿಮ್ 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 ದಿಕ್ಕದಾನೆ ದೆಕ್ಕರೆ ಸರಿಟ್ಟು ದಿನವಲ್ಲ ಕೂಲಿ ದೆಕ್ಕರೆ ಅಪ್ಪ ಜನಿಕ್ಕೆ ಒತ್ತುಗ ಸರಿ ದಿಕ್ಕದಾನೆ ಮೀಯಾರದಾನೆ ನಿಕ್ ದಿನವಲ್ಲ ವಾಸನೆ ಬರ್ಪಿ ನಲ್ಕದೆ ಮಕ್ಕಳೇನು ಪೂರೈತ ಕೂಲಿ ದೆಕ್ಕೋಡು ಮಗನ ಮಾತೇರ್ನಲ್ಲ ಒರಿಯಲ್ಲಿ ಡಬ್ಬಿದೊಲೆ ಊರಿ ಎಂಚಲ್ಲ ಕೂಲಿ ದೆಕ್ಕದು ಬೊಲ್ದು ಬೊಲ್ದಾಯಿ ಕಲ್ಲ ಕೂಲಿ ದೇಕುಗ ಮೀಪಾಗ ಶೋಕುಡು ಜಿಂಗ್ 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 ಅಂದಿರೇಗೆ ಗೊಬ್ಬರನೇ ದೀತೀನಿ ಅವು ಬೆದಾದು ಗೊಂತೀನಿ ಕಾಂತದ್ದು ಒಂಜಿ ದಿನ ಆತಜಿ ಬ್ರಷ್ನು ದಿಕ್ಕೆಲ್ಗೆ ಬಾರ್ದಿನಿ ಅವು ಅಡೆಗೆ ಎಂಜಾತನು ಹೊಸತ್ತೆ ಬ್ರಷ್ ಕೂಲಿ ದೇಕ ದಿನ ಬ್ರಷ್ ಹತ್ತು ನಿಕಲು ಯೋಚನೆ ಅಲ್ಲಿ ಬರದೆ ಕೂಲಿ ದೇಕ ದಿನ ಬ್ರಷ್ ದೆಕ್ಕುನ ಅಂದ ಕೂಲಿ ದೇಕ ದಿನ ಪೊಸತ್ತಿ ಮಕ್ಕಳೇ ನಡ್ತೆ ಮೀಪೇರೆ ಕೂಲಿ ದೇಕರೆ ನಡ್ತೆದ ಕಮ್ಮ ಮುರಾಣಿ ಕಪ್ಪು ಕಪ್ಪಿತ್ತೇರು ಮಕ್ಕಳು ಮಸ್ತು ಕಪ್ಪು ಕಪ್ಪಿತ್ತೇರು ಮುರಾಣಿಯರ ಶೋಕರು ದೇಕದೆ ಬೊಕ್ಕ ನೀರಿಡು ಪಾರ್ದು ದೀವೋಡು ಬಂದ್ಪೇರಪ್ಪ ಇವಾಗ ನಾ ಇನಿ ನರ್ತೇನೆ ತಿಕ್ಕಿ ಜಾವೆ ಬಾರಿ ಶಾಡ್ ಇನಿ ಬರ್ಸತೆ ಸ್ಕೂಲು ಬುರ್ ರಜೆ ಬೊಕ ನೀರು ಮಸ್ತುಂಡು ಪೋಯಿನ ಬಿರನೆ ಹತ್ತೀನಿ ಪೋದು ಬರ್ತೀನಿ ನಾನು ಎನ್ನ ಮೊಬೈಲ್ ಒಂಜಿ ತಬುರು ಕುಲೋಂದುಂಡು ಇರೇ ತೋಜುಂಡೆ ಬಾಬಾಗ ಇಂದ ಮುಲು ಮಿತ್ತಿಡು ಇಂತಲೇ ನಿಖಲೆಗೆ ತೋಜಪ್ಪವೆಂದೆ ಇಂದ ಎಂಡ ಮೊಬೈಲ್ ಒಯ್ದೀನಿ ಮಕ್ಕಳು ಒಂದು ತಬುರ್ದೆ ಅದೇ ಚಬ್ಬಿದಿಲ್ಲ ಚಬ್ಬಿ ಏತು ಬೋಡಿ ನಿಕ್ಕು ಚರ್ಬಿ ಅಲ್ಲ ಓಟೆ ಒಯ್ದೀನಿ ಎಂಕಿತ್ತ ಬುಡುಂಡೆ ತುಚ್ಚಿದು ಅಡ್ಡೆಗೆ ಆಗಿದ್ದು ಬಡತ ನಿಕ್ಕು ದಾದಲ್ಪ ಗೊತ್ತು ನಾನು ಮಾರಾಟ ಬಿಡ್ತೆ ಪೋಣು ಮಾರಾಟ ಜೋಕಲೆಗೆ ಬೇಳೆದಂಟು ಶಾಲೆ ರಜೆ ಮುತ್ತಿಲೆ ಐತ ಕೂಲಿ ಸರಿ ದೆಕ್ಕೊಡಿಯೇ ಇಜಿನ ನಿಲ್ಲಕ ಕಪ್ಪಾಪುನು ಕೂಲಿ ನೀನ ಕೂಲಿ ತೂತಾನ ಎಂಚಾತು ನಂದು ಜೀವಂಡು ತುಲಿ ಜುವಾ ಜುವಾ ನಮ್ಮ ಇನಿ ಕುಡ್ಲಾಡು ವೆಸ್ಟ್ ಇಂಡೀಸ್ ಡ್ಯಾನ್ಸ್ ಮಲ್ಪುಗ ಓಕೆ ಬಲ್ಲೆ ನಿಂಚ
ಬತ್ತನ ಮಾತ್ರ ಓಕೆ ಕಪ್ಪು ಕಪ್ಪಿತೀನಿ ನರ್ತೆ ಬ್ರೌನ್ ಕಲರ್ ಬತ್ತುಂತುಲೆ ಶೋ ಕುಡು ದೆಕ್ಕೆಯಾನು ನಾನು ಅವನೇನು ಕಜಿಪುಗು ಪಾಡ್ಗ ಬೊಕ್ಕ ಓಕೆ ಯಾನು ನೆತ್ತ ಒಂದು ಪೂರ ಕಟ್ಟು ಮಲ್ಪರೆ ಪೋಪುಜಿ ಕಡೆ ಬೊಕ್ಕ ಒಂದು ಪೂರ ದೆಪ್ಪರೆ ಪೋಪುಜಿ ನಮ್ಮ ನ್ಯಾಚುರಲ್ ಆದಿತ್ತೆ ಕಜಿ ಮಲ್ಪು ಗಾಂದು ದೇಪಣ್ಣ ನಾರ್ಮಲ್ ಮತ್ತು ಒಂದು ಕಡೆ ಪೂರ ಕಟ್ಟು ಮಲ್ತದು ಬೇಯ್ಪದು ನೆತ್ತ ಒಂದು ಪೂರ ದೆತ್ತದು ನಮ್ಮ ಕಜಿ ಮಲ್ತದು ನೆತ್ತ ಟೇಸ್ಟ್ ಪೋಪುಂಡು ತಿಕ್ಕದಿನೇ ಒಂಜಿ ನಾಲು ಓಕೆ ಏನು ಡೈರೆಕ್ಟ್ ತೌತದ ಕಜಿಪುಗೆ ಪಾಡೋಡು ಉಂದುಲ್ಲೆ ಓಕೆ ಪೊಯ್ ನರ್ತೆಗ್ ತೌತೆ ಬೇಡ್ಕ ಓಕೆ ನಮಗೆ ತೌತೆ ಮುರಂದಿಲ್ಲೇ ಇಲ್ಲ ಎಂಚಿನ ಐಡಿಯಾ ಅಂದು ಎಲ್ಲ ಕೈ ಮೆಲ್ಲ ಕೈ ಆಡ ಬೇಗ ಲುಂಬೆರೆಂಡು ಬಸ್ಸಾರು ಪುಂಡಿ ಎಪಿದೈಡು ಬಸ್ಸ ತೌತಲ ನರ್ತಲ ಯಾನಂತ ನರ್ತ ಪೆಜ್ಜೋಡು ನೀನು ಬಿಲ್ಲಿ ಓ ಬಿಲ್ಲಿ ಯಾವುದು ಬಚ್ಚಟ ಬಚ್ಚ ಬಲ ಉಲಾಯಿ ಬೇರೆ ಪಾಡ್ಗ பொடியா புணுவா புளி புணுவேன் புல் தந்துலேரு ಪಾಪ ತೋಜುನ್ನರ್ತೇನೆ ಬಿಸಲೇ ಬರ್ನಾಗ ಎನ್ನ ಮಗೆ ಮಿನಿ ತೂ ಎಡ ತಿನ್ನಯ್ಯ ಗ್ಯಾರೆಂಟಿ ಯಾಕೆ ಮೀನು ಮಲ್ಪುನಾಗ ಲಂಚೇನು ಈ ಕಾಯಿ ಹಾಪುನು ಮೀನು ಕೆರಚ್ಚಿ ಬಂದ್ಬಿನಿ ಆಡ ತಿನ್ಪೆ ಪಾಪ ನತ್ತ ಬಾಡಿಯ ತುಲೆಗೆ ಹಾಗಿತ್ತೆ ಆಯಾಪುನು ಬುಲಿ ಪುಂಡಿತ್ತೇವೆ ತುಲೆ ಬುಲಿ ಪುಂಡಿತ್ತೆ ಶೇ ದಾದಮ್ಮ ಪುಂಡಿತ್ತೆ ಬುಲಿ ಪುಂಡವು ದಾದಮ್ಮ ಪುಂಡು ಬುಲಿ ಪುಂಡ ಸಬ್ದಗೆ ಉಂಟ ಬುಲಿ ಪುನ ಅವು ಬುಲಿ ಪುಂಡ ಮತ್ತೆ ಒಕ್ಕ ತಿನ್ನಾರೆ ಅವೇನು ಕಜಿಪುಡು ಪಡತ್ತೆ ಬೇಯಡತ್ತೆ ಬೇಯ್ತುಂಡು ದೆಪ್ಪುಗ ಮೈ ಗಾಡ್ ಬೇಯ್ಜೇರು ಗಂಜಿತ್ತುಂದು ಬೊಚ್ಚಿ ಅರೆಪ್ಪ ಕಡೆ ತಿನ್ನ ಪಾಡೊಂದುಲ್ಲ ನರ್ತೆ ತಿಂಕಣ ಕರೆಂಟ್ ಇಜ್ಜಿ ಎಂಕ್ಲೆಗ್ ಉಲಾಯ್ ನಿಲ್ಕದು పోతుండు ಬರ್ಪುಜಿ ಬತ್ತುಂಡು ಜಿಂಗ್ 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 ಬಂದ వచ్చి ಬಾಬಾ ಜಿಂಗ್ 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 ಎತ್ತ ಕಡೆ ತಿಂದ್ರೆ ಬಲ್ಲಿಗೆ ನಟದೀಕ
ಏತ್ ವರ್ಷ ಅಂಡು ದೂರ ತಿಂಪೆ ಅಮ್ಮ ದೂರ ತಿಂಪ ಒಂಜಿ 10-20 ವರ್ಷನೇ ಆಂಡ ಅಂದು ಎಲೆಲ್ಯಪ್ಪು ನಾ ತಿಂತೀನಿ ನಾನು ಅರ್ತೆ ನಾನು ಬೆಚ್ಚನ್ ತೌದ ಸೂಪರ್ ಉಂಡು ಇನ್ನಿತ ಲಾಗ್ ನಿಗಲೆಗೆ ಇಷ್ಟ ಆದಿತ್ತು ನಾ ಮಾತೆಲ್ಲ ಲೈಕ್ ಮಲ್ಪಲೆ ಒಂಚೂರು ಕಾಮಿಡಿ ಇತ್ತುಂಡು ಮಾತೆಲ್ಲ ಶೇರ್ ಮಲ್ಪಲೆ ಮಾತೆಲ್ಲ ಸಬ್ಸ್ಕ್ರೈಬರ್ ಅಲ್ಲೇ ಏರ್ ಪೂರ ಕರೆಂಟ್ ಬತ್ತುಂಡು ಎಂಕಲೆಗೆ ಕರೆಂಟು ಬತ್ತುಂಡು ನಾನು ಎಂಕಲು ಒಣಸು ಮಾತೆಲ್ಲ ಇಂಚೆನೆ ಸಪೋರ್ಟ್ ಮಲ್ತೊಂದುಪ್ಲೆ ಓಕೆ ಎಲ್ಲದ ಲಾಗಡ್ ತಿಕ್ಕಗ ಎಲ್ಲ ಮಾತ್ರ ಕನ್ಫರ್ಮ್ ಯಾನ್ ಸ್ಟೋರಿ ಕಂಟಿನ್ಯೂ ಮಲ್ಪೆ ಇನ್ನೊಂಚೂರು ಆಯ್ಜಿ ಇನ್ನೊಂಚೂರು ಎಲ್ಲ ಮಟ್ಟದ ಒಂಜಿ ಕಾಮಿಡಿ ಮಲ್ತದ ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ ಇಂಚೆನೆ ಓಕೆ ಬಾಯ್